ಹಾಯ್ ಹಲೋ ನಮಸ್ಕಾರ 3S ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್ ಸ್ವಾಗತ. ಯಾನ್ ಇನ್ನು ಪತ್ರೊಡೆ ಮಲ್ತೊಂದುಲ್ಲೆ ಅವಿಕ್ ರಡ್ಡ್ ಲೋಟೆ ಅರಿ ದೆತೊನೊಂದುಲ್ಲೆ. ಇದೇ ಲೋಟು ರಡ್ಡ್ ಲೋಟೆ ಅರಿ ಐಕ್ ನೀರ್ ಪಾಡ್ ಶೋಕ್ ಮಲ್ತ್ ದೆಕ್ಕುಗ ಮೂಜಿ ಸಲಿ ದೆಕ್ಕುದು ನೆನೆಕ್ ದಿಯೆ 4 ಗಂಟೆ ನೆನೆಯೋಡು. ಎಂಕಲ್ನ ಇಲ್ಲಡೆ ಆತಿನ ಪತ್ರೊಡೆದ ಇರೆ ಅವೆನ್ ಕೊಯ್ದು ಕನಕ ಅವೆನ್ ಶೋಕ್ ಮಲ್ತ್ ದೆಕ್ಕೊಡು. ಒಂಜಿ 2 ಚಮಚ ಎಣ್ಣೆ ಪಾಡ್ಲಿ. ಇತ್ತೆ ಒಂಜಿ ಬಾಜೆನಗ್ ಒಂಜಿ 4 ಸ್ಪೂನ್ ಎಣ್ಣೆ ಪಾಡ್ಗ. 3 ಚಮಚ ಉದ್ದಿನ ಬೇಳೆ ಪಾಡ್ಲಿ. ಒಂಚೂರು ಪೊಪ್ಪುಗ ಒಂಚೂರು ಕಲರ್ ಬರಡ್ ಸರಿ ಪೊಪ್ಪುಗ ಸ್ಲೋದಿ ಒಮ್ಮೆ ಕೊತ್ತುನಗ ಒಂಜಿ 2 ಚಮಚದಾತ್ ಕೊತ್ತಂಬರಿ ಪಾಡ್ಗ. ಕಾಲ್ ಚಮಚದಾತ್ ಜೀರಿಗೆ ಪಾಡ್ಗ. 10 ಕಾಳು ಮೆಂತೆ ಪಾಡ್ಗ. 7 ಮುಂಚಿ ಪಾಡ್ಗ. ಒಂತೆ ಒಗ್ಗರಣೆ ಸೊಪ್ಪು ಪಾಡೊಂದುಲ್ಲೆ. ಬೇಳೆ ಸೊಪ್ಪು ಒಗ್ಗರಣೆ ಸೊಪ್ಪು ಪಂಡ ಇತ್ತೆ ಆಂಡ್ ಅರ್ಧ ಕಡಿ ನರಿ ಪಾಡ್ಗ. ಪೊತ್ತಿನ ಮಸಾಲೆ ಪಾಡ್ಗ. ಅರ್ಧ ಗಡಿ ಬೆರೆದೀತಿನ ಟಾರಾಯಿ ಪಾಡ್ಗ. ಒಂತೆ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪುವ ಜಾಸ್ತಿ ನೀರು ಪಾಡೊಚ್ಚಿ. ಈತ್ ಹುಳಿ ಪಾಡ್ಗ. ನೈಸ್ ಸಣ್ಣ ಆಡು ಇಂಚೆನಿ ನೈಸ್ ಸಣ್ಣ ಆಗಿರ ನೈಸ್ ಸಣ್ಣ ಎಡ್ಡೆ ಹಾಕೊಂಡು ಈತ ದಪ್ಪ ಬೋಡು ಒಂದು ಪೂರ ಕಟ್ ಮಲ್ಪೊಡು. ಕಟ್ ಮಲ್ತ್ ದೆಪ್ಪೊಡು. ಒಂಚೂರು ನಾರು ಇತ್ತಂಡ ದೆಪ್ಪುಲಿ ವೆಜ್ಜಿನ ಫೋಲ್ಡ್ ಮಲ್ಪರೆ ಬರ್ಪುಲಿ. ಮತ್ತೆ ಪಾಡ್ಗ ಇಂಚ ಪೂಜೋಡು ಫುಲ್ ಸುತ್ತ ಪೂಜಿಲೆ. ಎప్పుడు ಒಂಜಿ ರೆದಿಡ್ ಐತೆ ಮಿತ್ತು ಪೂಜಿಗ. ನನ್ನೊಂಜಿ ರೆದಿಗ ಐತೆ ಮಿತ್ತಲ ಪೂಜಿಗ ಕುಡೊಂಜಿ ಫೋಲ್ಡ್ ಮಲ್ಪುಗ. ಇತ್ತೆ ಇಂಚ ಫೋಲ್ಡ್ ಮಲ್ಪೊಡು ಇತ್ಲ ಪೂಜಿಗ.
ಆ್ಯಂಡ್ ರೆಡಿ ಆಂಡ್ ಮಾತ ನನ್ನ ತೊಂದರೆ ಉಡ್ದಿದ್ದು ಬೇಯ್ಪಾಕ ಇತ್ತೆ ಒಂಜಿ ಒಂಜಿ ದೀಕ ಐಟು ಬೇಯಡ್ ಒಂಜಿ ಅರ್ಧ ಗಂಟೆ ಪೂಡು ಬೇಯರೆ ಅರ್ಧ ಗಂಟೆ ಬೇಯಡ್ ಉಂದಿಟ್ಟು ಇತ್ತೆ ಬೇಯ್ತಂಡು ಅರ್ಧ ಗಂಟೆ ಆಂಡ್ ಬೇಯ್ಯದಿದ್ದು ಇತ್ತೆ ಬೇಯ್ತಂಡು ಅವೆನ್ ದಿಟ್ಟು ಕಟ್ ಮಲ್ಪುಗ ಬೆಚ್ಚ ಬೆಚ್ಚ ಪುನ ಕಟ್ ಮಲ್ಪುಜಿ ಕಟ್ ಮಲ್ಪರೆ ಕರೆಕ್ಟ್ ಬರ್ತುಜಿ ಒಂಚೂರು ಚಪ್ಪೆ ಆವಡ್ ಚಪ್ಪೆ ಆಯ್ಬಕ ಕಟ್ ಮಲ್ಪುಲೆ ಎಡ್ಡೆ ಕಟ್ ಮಲ್ಪರೆ ಬರ್ಪುಂಡು ಕಟ್ ಮಲ್ತುದು ಎಣ್ಣೆಡ್ ಫ್ರೈ ಮಲ್ಪೊಡು ತವಾ ಫ್ರೈ ಮಲ್ಪೊಡು ಇಂಚೆನೆ ತಿನ್ರೆ ಆಪುಂಡು ಆಂಡ ತವಾ ಫ್ರೈ ಮಲ್ತ್ ತಿನ್ನಿಂಡ ಬಾರಿ ಟೇಸ್ಟ್ ಆಪುಂಡು ಇಂಚ ಎಣ್ಣೆ ಪಾಡ್ದ್ ಕಾವಲಿಗ್ ಅವೆನ್ ಒಂಜಿ ಪೀಸ್ ದೀದ್ ಫ್ರೈ ಮಲ್ಪುಲೆ ರೆಡ್ ಸೈಡ್ಲ ಫ್ರೈ ಮಲ್ಪೊಡು ಫ್ರೈ ಆಯ್ಬಕ್ಕ ಒಂಜಿ ಪ್ಲೇಟಿಗ್ ಸರ್ವ್ ಮಲ್ಪುಲೆ ಪತ್ರೊಡ್ಡೆ ರೆಡಿ ಆತುಂಡು ಇಲ್ಲಡ್ಲ ಮಲ್ತುದು ಎಂಚಾಪುಂಡು ಪಂದ್ ಟೇಸ್ಟ್ ತೂಲೆ ಬಾರಿ ಸೂಪರ್ ಆಪುಂಡು ಟೇಸ್ಟ್।